ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಖ್ಯಾಂಶಗಳು. ಫೆಬ್ರವರಿ 15 ದೇಶದೊರ್ಮೆಡು ಮಾತಾ ಟೋಲ್ ಗೇಟ್ಲೆಡು ಫಾಸ್ಟ್ಯಾಗ್ ಕಡ್ಡಾಯ. ಹೆಜಮಾಡಿ ಊರ್ದ ಜನಕಲೆಗೆ ಸುಂಕ ದೆಪ್ಪಿರಬಲ್ಲಿ ಹೆಜಮಾಡಿ ನಾಗರಿಕರನ್ನ ಕ್ರಿಯಾ ಸಮಿತಿ ಹೆಜಮಾಡಿ ಟೋಲ್ ಗೇಟ್ ಅಧಿಕಾರಿಗಳಿಗೆ ಒತ್ತಾಯ. ಕುಟುಂಬ ಲಡಾಯಿ ಬೊಕ್ಕ ಕೆಎಸ್ಆರ್ಟಿಸಿ ಸಂಸ್ಥೆದ ಅಧಿಕಾರಿಗಳಿದ್ದು ಬುಡಂದೆ ಉಪದ್ರ. ನೇತ್ರಾವತಿ ಸುದೇಕಲಾಗಿದ್ದು ಜೀವದೆತ್ತೋನ ಕೆಎಸ್ಆರ್ಟಿಸಿ ಬಂಟ್ವಾಳ ಘಟಕದ ಕಂಡಕ್ಟರ್ ಬಾಲಕೃಷ್ಣ. ಪಡುಬಿದ್ರೆ ರಾಷ್ಟ್ರೀಯ ರಾಜಮಾರ್ಗ ಅಜ್ಬತ್ತಾಜಿತ ಉಚ್ಚಲ ಪೇಂಟೆಡ್ ಗೂಡಂಗಡಿಲಿನ ದೆಪ್ಪವನ ಕಾರ್ಯಾಚರಣೆ. ಅಂಗಡಿಲಿನ ಯಜಮಾನರಿದ್ದು ಅಭಿವೃದ್ಧಿ ಕಾರ್ಯ ತಡೆಪೆರೆ ಪ್ರಯತ್ನ. ಕೊಂಜವು ಜೋಕ್ಲು ಇತ್ತನ ಕುಟುಂಬಗೂ ಶಿರಾಳ ಕೊಪ್ಪಡು ಪುಲ್ಯಕಾಂಡೆ 4 ಗಂಟೆಗೆ ಮನುಷ್ಯತ್ವದ ಅಂತೆ ದರ್ಪತೋ ಜೈನ. ಕೆಎಸ್ಆರ್ಟಿಸಿ ಕಂಡಕ್ಟರ್ ಭಾಸ್ಕರ ಭಂಡಾರಿಯರ್ನ ದೂರು ಒಂಜು ವರದಿ. ವಾರ್ತೆ ವಿವರ. ಫೆಬ್ರವರಿ 15 ದೇಶದೊರ್ಮೆಡು ಮಾತಾ ಟೋಲ್ ಗೇಟ್ಲಿಡ್ದು ಫಾಸ್ಟ್ಯಾಗ್ ಕಡ್ಡಾಯ ಜಾರಿಯ ಒಂದುಂಡು. ಇಡೀ ಮುಟ್ಟ ಊರ್ದ ಜನಕ್ಲೆಗೆ ಸುಂಕ ಬುಡ್ದಿತ್ತೇರು ಆಂಡದನ ಅವು ಸಾಧ್ಯ ಇಜ್ಜಂದೆ ಆಪ್ ನಡೆದವರ ಬುಧವಾರ ಹೆಜಮಾಡಿ ನಾಗರಿಕರನ್ನ ಕ್ರಿಯಾ ಸಮಿತಿ ಹೆಜಮಾಡಿ ಟೋಲ್ ಗೇಟ್ ಮೆರವಣಿಗೆ ಇಡಪೋದು ಈ ದುಂಬುದ ಕ್ರಮ ತಂಚನೆ ಸುಂಕ ಬುಡ್ದು ಬುಡಿಯರೆ ಒತ್ತಾಯ ಮಲ್ತದೆ. ಫೆಬ್ರವರಿ 15 ದೇಶದೊರ್ಮೆಡು ಮಾತಾ ಟೋಲ್ ಗೇಟ್ಲಿಡು ಫಾಸ್ಟ್ಯಾಗ್ ಕಡ್ಡಾಯ ಒಂದುಂಡು. ಈಡಮುಟ್ಟ ಊರ್ದ ಜನಕ್ಲೆಗೂ ಬುಡ್ದಿತ್ತಿನ ಸುಂಕ ನನ್ನ ಇಜ್ಜಂದೆ ಅಪ್ಪು ನೇರ್ದಾವರ ಬುಧವಾರ ಹೆಜಮಾಡಿ ನಾಗರಿಕರ್ನ ಕ್ರಿಯಾ ಸಮಿತಿ ಹೆಜಮಾಡಿ ಟೋಲ್ ಗೇಟಡ್ ಮೆರವಣಿಗೆಡು ಪೋದು ಸುಂಕ ಪೂರ ಬುಡ್ದು ಬುಡೋಡು ಈ ದುಂಬು ಗ್ರಾಮದ ಜನಕ್ಲೆಗ್ ನಂಬುದಿನಂಚ ವ್ಯವಸ್ಥೆ ಮಲ್ತು ಕೊರಿಯರೆ ಒತ್ತಾಯ ಮಲ್ತೆರು. ಭಿನ್ನೈತೊನ್ನ ಓಲೆದೆತ್ತೊನ್ನ ನವಯುಗ್ ಟೋಲ್ ಮ್ಯಾನೇಜರ್ ಶಿವಪ್ರಸಾದ್ ಶೆಟ್ಟಿ ಪಾತೆರ್ದು ಸರ್ಕಾರದ ಹೊಸ ನಿಯಮ ಪ್ರಕಾರ ಫೆಬ್ರವರಿ 15 ದೇಶದೊರ್ಮೇಡು ಫಾಸ್ಟ್ಯಾಗ್ ಕಡ್ಡಾಯ ಆಪುಂಡು. ಈ ಪೊರ್ತುಡು ಒವ್ವೇ ಗಾಡಿಲೆಗ್ ರಿಯಾಯಿತಿ ಸಾಧ್ಯ ಆಪುಜಿ. ಆಂಡಲ ಹೆಜಮಾಡಿ ಟೋಲ್ ಗೇಟಡ್ ಹೆಜಮಾಡಿ ದಕ್ಲೆಗ್ ಪೂರಾ ಬುಡ್ದು ಬುಡಿಯರೆ ಕಂಪನಿ ನಿರ್ಧಾರ ಮಲ್ತದುಂಡು. ಈ ಬಗೆಟ್ ಕಂಪನಿ ಮುಖ್ಯಸ್ಥೆರ್ಡ ಪಾತೆರ್ದುಂಡು. ಬೇಗ ಸರಿಯಾಯಿನ ನಿರ್ಧಾರ ದೆತ್ತೊನ್ವೆರು. ಮಾತಾ ಗಾಡಿಲೆಗ್ ಫಾಸ್ಟ್ಯಾಗ್ ಕಡ್ಡಾಯ ಆಯ್ನೇರ್ದಾವೆರ ಫಾಸ್ಟ್ಯಾಗ್ಡೆ ಹೆಜಮಾಡಿದ ಗಾಡಿಲೆಗ್ ಸುಂಕ ಪೂರಾ ಬುಡ್ದು ಬುಡಿಯರೆ ಕ್ರಮ ದೆತ್ತೊನೋಡು ಪಂದು ಪಂಡೆರು. ಹಾಗಾಗಿ ದಿನ ಗಲಾಟೆ ಆಗ್ತದೆ. ನಿಮ್ಗೆ ಕೂಡ ಸಮಸ್ಯೆ, ನಮ್ಗೆ ಕೂಡ ಸಮಸ್ಯೆ ಬಂದರೆ ನಿಮ್ಮಲ್ಲಿ ಗಲಾಟೆ ಮಾಡೋದು ನಮಗೆ ಒಂದು ಸಮಂಜಸವಾದ ಒಂದು ಕಾರ್ಯಕ್ರಮ ಅಲ್ಲ. ರಸ್ತೆ ಮಧ್ಯದಲ್ಲಿ ಒಂದು ಆಧಾರ್ ಕಾರ್ಡ್, ಇಲ್ಲಾಂದರೆ ವೋಟರ್ ಐ ಡಿ, ರೇಷನ್ ಕಾರ್ಡ್, ಡ್ರೈವಿಂಗ್ ಲೈಸೆನ್ಸ್, ನಾವು ಯಜಮಾಡಿಗೆ ಸಂಬಂಧಪಟ್ಟವರನ್ನು ಕನ್ಸಿಡರ್ ಮಾಡ್ತೀವಿ. ಒಂದೇ ವಿಷಯ, ನೀವು ಫಾಸ್ಟ್ಯಾಗ್ ಆದರೂ ಕೂಡ ಯಜಮಾಡಿ ಅಂತ ಪಡೆದಿರಿ ಅವರಿಗೆ ಇದನ್ನು ಮುಂದುವರಿಸ್ಬೋದು ವಿನಾಯಿತಿಯನ್ನು. ಸೆಕೆಂಡ್ ಏನಂತ ಹೇಳಿದ್ರೆ ನಾವು ಪಡೆದ್ರಿ, ನಮ್ಮದು ಪಡೆದ್ರಿ ಪಕ್ಕದಲ್ಲಿ ಕಣಗಾರ ಬೈಪಾಸ್, ಅದು ನಮ್ಮ ಯಜಮಾಡಿಗೆ ಸಂಬಂಧಪಟ್ಟ ದೊಡ್ಡ ಇಶ್ಯೂ. ಅದನ್ನು ಇಮಿಡಿಯೇಟ್ ಸಾಲ್ವ್ ಮಾಡಬೇಕು. ಮೂರನೇದಾಗಿ ಇಲ್ಲಿ ಸ್ಕೈ ವಾಕ್ ಅಂತ ಮಾಡ್ತಾರೆ ಅಂತ ಒಪ್ಕೊಂಡಿದ್ದಾರೆ, ಅದನ್ನು ಕೂಡ ಮಾಡಲಿಲ್ಲ. ಒಂದೊಡೆ ಮಾಡದಿದ್ದರೆ ನಾವು ಈಗಾಗಲೇ ಪೊಲೀಸ್ ಅಧಿಕಾರಿಯವರಿದ್ದಾರೆ ಮತ್ತು ಜಿಲ್ಲಾಧಿಕಾರಿ ಅವರು ಗಮನ ತರ್ತೇವೆ. ಹಾಗಾಗಿ ನಿಮ್ಮದು ರಾಷ್ಟ್ರೀಯ ಹೆದ್ದಾರಿ GMಗೆ ಒಂದು ಲೆಟರ್ ಮಾಡಿದ್ದೇವೆ. ವೆರಿ ಶಾರ್ಟ್ಲಿ 15 ದಿನದೊಳಗೆ ನಿಮಗೆ ಉತ್ತರ ಕೊಡಬೇಕು, ಯಾವಾಗ ಅದನ್ನು ಮಾಡ್ತೀರಿ ಅಂತ ಈ 3 ಏಜೆಂಟ್ ಅವರು. ಬಂಟ್ವಾಳ ಕೆಎಸ್ಆರ್ಟಿಸಿ ಘಟಕಡು ಕೆಲಸ ಮಲ್ತೊಂದಿತ್ತಿನ ಕಂಡಕ್ಟರ್ ಬಾಲಕೃಷ್ಣ ಪನ್ಪುನಾರು ನೇತ್ರಾವತಿ ಸುದೀಕಲಾಗಿದ್ದು ಜೀವದೆತ್ತೊನ್ನ ಬೇಜಾರ್ದ ಸಂಗತಿ ನಡೆತದಂಡೆ. ಕುಟುಂಬ ಲಡಾಯಿ ಬೊಕ್ಕ ತಾನು ಬೇಲೆ ಮಲ್ಪನ ಸಂಸ್ಥೆದ ಅಧಿಕಾರಿನ ಉಪದ್ರದ ಬಗೆಟ್ ಆರ್ ಡೆತ್ ನೋಟುಡು ಬರೆದು ದಿದಿತ್ತೇರೆಂದು ತಿಳಿದು ಬೈದಂಡೆ. ಕುಟುಂಬ ಲಡಾಯಿರ್ದಾವೆರ ಕೆಎಸ್ಆರ್ಟಿಸಿ ಕಂಡಕ್ಟರ್ ಒರಿ ನೇತ್ರಾವತಿ ಸುದೆಕ್ಕಲಾಗಿದ್ದು ಜೀವದೆತ್ತೊಂದೆರು. ಜೀವದೆತ್ತೊನ್ನಾರೆನು ಬಂಟ್ವಾಳ ಕೆಎಸ್ಆರ್ಟಿಸಿ ಘಟಕಡು ಕೆಲಸ ಮಲ್ತೊಂದಿತ್ತಿನ ಬಾಲಕೃಷ್ಣ ಪಂದು ಗುರ್ತು ಮಲ್ತದಂಡು. ಜೀವದೆತ್ತೊನ್ನೆಡ್ದು ದುಂಬು ಡೆತ್ ನೋಟ್ ಬರೆದು ದೀತೆರು. ಡೆತ್ ನೋಟುಡು ತನ್ನ ಸೋದರನ ಇರುತ್ತ ಅಸಮಾಧಾನ ತಿರುಪಾದಿನ ಬಾಲಕೃಷ್ಣ ಕೆಎಸ್ಆರ್ಟಿಸಿ ಸಂಸ್ಥೆಡು ಬುಡಂದೆ ಉಪದ್ರ ಕೊರೊಂದಿತ್ತಿನ ಬಗೆಟ್ಲ ತಿರುಪಾದೆರು. ಸಂಸ್ಥೆ ತನಕ ಬದುಕಿರ ಬುಡೊಂದಿಚ್ಚಿ ಅಧಿಕಾರಿಲು ಬುಡಂದೆ ಉಪದ್ರ ಕೊರೊಂದುಲ್ಲೆರು ಪಂದು ಬರೆತಿನ 6 ಎನ್ನ ಜೋಕ್ಲೆನು ಅಪ್ಪೆನು ಪೊರ್ಲುಡು ತೂವೊನ್ಲೆ ಪಂದು ಬರೆದು ದೀತೆರು. ಬಾಲಕೃಷ್ಣ ರೈಲ್ವೆ ಸಂಕೋಡ್ದು ಲಾಗುನೇನು ತೂಯಿನ ಸಮಾಜ ಸೇವಕರು ಒರಿ ಪೊಲೀಸರಿಗೂ ದೂರು ಕೊರ್ದಿತ್ತದು. ಜಾಗಿಗ್ ಬತ್ತಿನ ಅಗ್ನಿಶಾಮಕ ದಳ ತಕ್ಕಲು ಬೊಕ್ಕ ಪೊಲೀಸರು ಪುಣಮಿತ್ತೋಯ್ತೆರು. ನೀರ್ಗ್ ಲಾಗಿನಗನೆ ಹೃದಯಾಘಾತ ಆದು ತೀರ್ದೆರು ಪಂದು ವೈದ್ಯರ ಸಂಶಯ ತೆರಿಪಾದೆರು. ಈ ಸಂಗತಿ ತೆರೆದು ನೇತ್ರಾವತಿ ಸಂಕೋಡು ಭಾರಿ ಜನ ಸೇರ್ದು ಟ್ರಾಫಿಕ್ ಸಮಸ್ಯೆ ಉಂಟಾದಿತ್ತಂಡು. ಸಂಚಾರಿ ಪೊಲೀಸರು ಜಾಗಿಗ್ ಬತ್ತದು ಸಂಚಾರ ವ್ಯವಸ್ಥೆಯನ್ನು ಸರಿ ಮಲ್ತದು ಕೊರಿಯರು.
ಬಿಜೆಪಿ ಕಾರ್ಯಕರ್ತರಾದಿತ್ತನ ದೀಪಕ್ ರಾವ್ ಕಿರ್ನ ಕೇಸ್ದ ಮುಖ್ಯ ಆರೋಪಿ ಪಿಂಕಿ ನವಾಜ್ಗ್ ಬುಧವಾರ ಬಯ್ಯಗ್ ಕೆಲವು ದುಷ್ಕರ್ಮಿಲು ಪೆಟ್ಟುಪಾಡದನ ಸಂಗತಿ ಸುರತ್ಕಲ್ ಕ್ಷೇತ್ರದ ಕಾಟಿಪಳ್ಳಾಡ್ ನಡೆತದೆ. ಜೋರ್ದ ಪೆಟ್ಟಾಯಿ ನವಾಜ್ನ ಖಾಸಗಿ ಆಸ್ಪತ್ರೆಗೆ ಸೇರ್ಸಾದಿರು. ಪಿಂಕಿ ನವಾಜ್ನ ಮಿತ್ ಬೇತೆ ಬೇತೆ ಪೊಲೀಸ್ ಸ್ಟೇಷನ್ ಕೇಸು ಉಂಡು ವರದಿ ಆತಂಡು. ಕಾಟಿಪಳ್ಳ ರಡ್ಡನಿ ತಿರುಗಸಡು ಬುಧವಾರ ಬಯ್ಯಗ್ ಬಿಜೆಪಿ ಕಾರ್ಯಕರ್ತೆ ದೀಪಕ್ ರಾವ್ ಕಿರ್ನ ಕೇಸದ ಮುಖ್ಯ ಆರೋಪಿ ಪಿಂಕಿ ನವಾಜ್ಗ್ ಕೆಲವೇರು ದುಷ್ಕರ್ಮಿಲು ಪೆಟ್ಟುಪಾಡ್ದಿರು. ಬಯ್ಯಗ್ ಮಾರ್ಗದ ಬರಿಟು ಉಂತುದುಪ್ಪನ ಪಗ ಸ್ವಿಫ್ಟ್ ಡಿಸೈರ್ ಕಾರ್ಡ್ ಬತ್ತಿನ ಕೂಟ ಒಂಜಿ ಒರಡ್ದೋರನೆ ಮೇಲಗ್ ಬೂರ್ದುಂಡು. ನವಾಜ್ ಬಲಿತದ ತಪ್ಪಾದೆ ಅಂಡ ಬೆರಿಕ್ ಕೈಕ್ ಜೋರ್ದ ಪೆಟ್ಟಾತಂಡು. ಖಾಸಗಿ ಆಸ್ಪತ್ರೆಗೆ ಸೇರ್ಸಾದಂಡು. ಪ್ರಾಣಾಪಾಯೋರ್ದು ಬಚಾವಾತೆ. ಕಾಟಿಪಳ್ಳದ ಪಿಂಕಿ ನವಾಜ್ ರೌಡಿ ಶೀಟರ್ ಆದಿತ್ತದ ಆಯನ ಮಿತ್ತು ಪಾಕ ಕೇಸುಂಡು. ದೀಪಕ್ನ ಕೆರ್ನೆಕ್ ಪಗೆ ಸಾಧ್ಸಾಯರ ಕೆರಿಯರ ಒಂದು ಪ್ರಯತ್ನ ಪಂದು ಪೊಲೀಸರಿಗೂ ಸಂಶಯ ಉಂಡಾತಂಡು. ಪಿಂಕಿ ನವಾಜ್ ಪೊಲೀಸರಿಗೂ ಮಾಹಿತಿ ಕೊರ್ದಿತ್ತದು. ರೌಡಿ ಗ್ಯಾಂಗ್ ಶಾಕಿಬ್ ಅಲಿಯಾಸ್ ಶಾಬು ಪನ್ಪುನಾಯನ ಕೂಟ ಈ ದಾಳಿ ನಡಪಾದಂಡು ಪಂತೆ. ಈ ಗ್ಯಾಂಗ್ಗ್ಲ ಪಿಂಕಿ ನವಾಜ್ಗ್ಲ ಸರಿ ಇಜ್ಜಾಂಡು 5 ಜನತಾ ಕೂಟ ತನ್ನ ಮೇಲ್ಗೂ ಬೂರ್ದುಂಡು ಪಂದು ಆಯ ಪೊಲೀಸರಿಗೂ ತೆರಿಪಾದೆ. ದೀಪಕ್ನ ಕೆರ್ದು ಆರೋಪಿ ಪಿಂಕಿ ಸೇರ್ದು 4 ಪದ್ರಾಡ ಆದಿತ್ತರು. ಕಿನ್ನಿಗೋಳಿರ್ದು ಬೆದ್ರದ ಹಂಚಿ ಪದ್ರಾಡ ಆನಗ ಪೊಲೀಸರು ಅಡ್ಡಪಾಡ್ದಿತ್ತರು. ಈ ಪೊರ್ತುಡು ಎದುರು ದಾಳಿ ನಡಪಾನಗ ಆರೋಪಿಲು ತಲವಾರ್ ಬೀಜನಗ ಪೊಲೀಸರು ಅಕ್ಲಿನ ಕಾರ್ಗ್ ಗುಂಡು ಪಾಡ್ದು ಬಂಧನ ಮಲ್ತದಿತ್ತರು. ರಾಷ್ಟ್ರೀಯ ರಾಜಮಾರ್ಗ ಅಜಿಪತ್ತಾಜಿತ ಉಚ್ಚಿಲ ಪೇಂಟೆಡ್ ಸರ್ವಿಸ್ ಮಾರ್ಗ ಮಲ್ಪೆರಗಾದು ಒಪ್ಪಿಗಿದಂತೆ ಕಟ್ಟದಿನ ಗೂಡಂಗಾಡಿ ಬೊಕ ಕಟ್ಟುನೊಳೆನ ದೆಪ್ಪವನ ಕಾರ್ಯಾಚರಣೆ ಗುರುವಾರ ಕಾಂಡೆ ಶುರುವಾತಂಡು. ಆಂಡ ಅಂಗಡಿಲಿನ ಯಜಮಾನಿರು ಅಭಿವೃದ್ಧಿ ಕಾರ್ಯ ತಡೆಪುನ ಪ್ರಯತ್ನ ಮಲ್ತದಿರು. ಭಾರಿ ಪೊಲೀಸ್ ಬಂದೋಬಸ್ತ್ ಮಲ್ತದಿತ್ತೇರು. ರಾಷ್ಟ್ರೀಯ ರಾಜಮಾರ್ಗ ಅಜ್ಪತ್ತಾಜಿತ ಉಚ್ಚಿಲ ಪೇಂಟೆಡ್ ಗೂಡಂಗಿಡಲಿನ ದೆಪ್ಪಾವನ ಕಾರ್ಯಾಚರಣೆ ಶುರುವಾತಂಡು. ಗುರುವಾರ ಕಾಂಡೆ ಉಚ್ಚಿಲ ಪೇಂಟೆಡ್ ಸರ್ವಿಸ್ ಮಾರ್ಗ ಮಲ್ಪೆರೆಗಾದು ಅನಧಿಕೃತ ಗೂಡಂಗಡಿ ಬೊಕ್ಕ ಕಟ್ವಣುಲಿನ ದೆಪ್ಪಾಯರೆ ಜೆಸಿಬಿದ ಒಟ್ಟುಗೂ ರಾಜಮಾರ್ಗ ಗುತ್ತಿಗೆದಾರ ಕಂಪನಿ ಬತ್ತದಿತ್ತಂಡು. ಅಂಗಡಿಲಿನ ಯಜಮಾನರು ಅಭಿವೃದ್ಧಿ ಕೆಲಸಗೂ ತಡೆಪುನ ಪ್ರಯತ್ನ ಮಲ್ತಿರು. ಈ ಪೊರ್ತುಡು ನವಯುಗ ಕಂಪನಿದ ಟೋಲ್ ವ್ಯವಸ್ಥಾಪಕರು ಶಿವಪ್ರಸಾದ್ ರೈ ಪಾತೆರ್ದು ಅಭಿವೃದ್ಧಿ ಕಾರ್ಯಗಳಿನ ಬಗೆಟ್ಟು ತೆರಿಪಾಯರು. ರಾಷ್ಟ್ರೀಯ ರಾಜಮಾರ್ಗ ಉಚ್ಚಿಲಡು ಸರ್ವಿಸ್ ಮಾರ್ಗ ಮಲ್ಪೆರೆ ಟೆಂಡರ್ ಲೈದಲು ಬೇಗ ಅಭಿವೃದ್ಧಿ ಕಾರ್ಯಗೂ ಚಾಲನೆ ಕೊರ್ಪುಡು. ಎಂದೆಡ್ದು ದುಂಬತ್ತ ರಡ್ಡ್ ಬರಿಟ್ 30 ಮೀಟರ್ ಅಗೆಲದಾತು ರಾಜಮಾರ್ಗ ಇಲಾಖೆ ಸ್ವಾಧೀನ ಮಲ್ತೊನ್ನ ಪ್ರದೇಶದ ಅಕ್ರಮ ಕಟ್ವಣಲಿನ ದೆಪ್ಪಾವಡೊಂದು ಶಿವಪ್ರಸಾದ್ ರೈ ಪಂಡೇರು. ಕಾಪು ವೃತ್ತ ನಿರೀಕ್ಷಕರು ಪ್ರಕಾಶ್, ಪಡುಬಿದ್ರೆ ಸಬ್ ಇನ್ಸ್ಪೆಕ್ಟರ್ ದಿಲೀಪ್ ಕುಮಾರ್ ದುಂಬಾಳ್ತಿಡು ಪೊಲೀಸರು ಬಂದೋಬಸ್ತ್ ಮಲ್ತದಿತ್ತರು. ಕುಡ್ಲಡ್ ಸಿಸಿಬಿ ಪೊಲೀಸರ ನಡಪಾಯಿನ ಅಕ್ರಮದ ಬಗೆಟ್ ತಾನು ವಿಧಾನಸಭೆಟ್ ವಿಷಯ ದುಂಬುದಿತ್ತೆ. ಸಿಸಿಬಿ ಪೊಲೀಸರನ ಅಕ್ರಮ ಜಿಲ್ಲೆದ ಜನಕ್ಲೆಗೆ ಮಾತ್ರ ಎತ್ತು ಇಡೀ ರಾಜ್ಯದ ಜನಕ್ಲೆಗೆ ಆಶ್ಚರ್ಯ ಉಂಡು ಮಲ್ತದನದು ಮಾಜಿ ಮಂತ್ರಿ ಶಾಸಕರು ಯುಟಿ ಖಾದರ್ ಪಂತೇರು. ಆರ ಈ ಬಗೆಟ್ ಸುದ್ದಿಗಾರರ ಪಾತೆರ್ದಿರು. ಮಾಜಿ ಮಂತ್ರಿ ಶಾಸಕರು ಯುಟಿ ಖಾದರ್ ಕುಡ್ಲಡ್ ಸುದ್ದಿಗಾರರ ಪಾತೆರ್ದು ಕುಡ್ಲಡ್ ಸಿಸಿಬಿ ಪೊಲೀಸರ ನಡಪಾಯಿನ ಅಕ್ರಮದ ಬಗೆಟ್ ತಾನು ವಿಧಾನಸಭೆಟ್ ಪ್ರಸ್ತಾಪ ಮಲ್ತದೆ. ಸಿಸಿಬಿ ಪೊಲೀಸರನ ಅಕ್ರಮ ಜಿಲ್ಲೆದ ಜನಕ್ಲೆಗ್ ಮಾತ್ರ ಆತ್ ರಾಜ್ಯದ ಜನಕ್ಲೆಗ್ ಆಶ್ಚರ್ಯ ಉಂಡು ಮಲ್ತದುಂಡು. ಜನಕ್ಲೆಗ್ ಇತ್ತಿನ ಸಂಶಯ ನಿಜ ಆತುಂಡು.
ಮಾತಾ ಕೇಸಲ ಪೊಲೀಸರಿಗೆ ಗೊತ್ತಿಜ್ಜಾಂದೆ ನಡಪುಂಡು ಪಂದು ಪನ್ಪಿನವು ಸಾಬೀತಾತುಂಡು ಪಂದು ಆರ್ಪಂಡೆರು. ಒವ್ವೇ ಸಂಗತಿ ಪೊಲೀಸರಿಗೂ ಗೊತ್ತಿತ್ತೇನೆ ನಡಪುಂಡು ಪಂದು ಜನಕುಲೆನ ಅಭಿಪ್ರಾಯ ಆದಿತ್ತುಂಡು. ಇತ್ತೆ ತೂನಗ ಅಂಚನೆ ಆತುಂಡು. ಈ ಬಗೆಟ್ ತಾನು ಮಿತ್ತ ಮಟ್ಟದ ಅಧಿಕಾರಿಲೆನ ಸಭೆ ನಡಪಾವಡು ಪಂದು ಪಂತೆ. ಇಂಚಿನ ಕೇಸಲಿನ ಬಗೆಟ್ ಸರ್ಕಾರ ಉತ್ತರ ಕೊರಡು. ಸರ್ಕಾರ ದಾಯೆ ತನಿಖೆ ಮಲ್ಪೆರ ದುಂಬು ಬರ್ಪುಜಿ ಪಂದು ಜನ ಕೇನುಡು. ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ಸಂಸದರು ಇಂದೆಕ್ಕು ಉತ್ತರ ಕೊರಡು. ನಗರಡು ಎಡ್ಡೆ ಅಧಿಕಾರಿಲು ಉಲ್ಲೇರು. ಅಂಡ ಸಾಮಾನ್ಯ ಪೊಲೀಸರೇ ಸರಿ ಇಚ್ಚಿ ಪಂದು ಮಿತ್ತ ಮಟ್ಟಡು ಅಧಿಕಾರಿಲು ಎಡ್ಡೆ ಇತ್ತುಂಡಲ ದಾನೆ ಪ್ರಯೋಜನ ಪಂದು ಯುಟಿ ಖಾದರ್ ಕೇನಿಯರು. ಯಾವುದೇ ಒಂದು ವಿಚಾರ ಇರಲಿ ಪೊಲೀಸರು ಗೊತ್ತಿಲ್ಲದ ನಡೀತದ. ಎಲ್ಲಿ ಅದು ಒಂದು ಅನಧಿಕೃತ ಕ್ಲಬ್ಗಳು ಪೊಲೀಸರು ನಡೀತದ. ಯಾರಾದರೂ ಒಬ್ಬ ಗಾಂಜನ್ ಇರಲಿ ಪೊಲೀಸ್ ಜನರ ಈ ಮಾತಿತ್ತು ಪೊಲೀಸರಿಗೆ ಗೊತ್ತಿಲ್ಲದೆ ನಡೀತದ ಅಂತೇಳಿ. ಇದು ನಿಜ ಅಂತ ಇವತ್ತು ಸಾಬೀತಾಗಿದೆ. ಈಗ 90% ಪೊಲೀಸರು ಚೆನ್ನಾಗಿ ಆನೆಸ್ಟ್ ಇದ್ದಾರೆ. ಈ 10% ಹುಡುಕಿ ಅವರು ಪತ್ತೆ ಹಚ್ಚಿ ಅವರ ಕಠಿಣ ಕ್ರಮಗೈಯುವುದು ಪೊಲೀಸ್ ಇಲಾಖೆ. ಇಲ್ಲದೆ 90% ಕೂಡ ಗೌರವ ಇವತ್ತು ಇರುವುದಿಲ್ಲ. ಇವತ್ತು ಮಾಧ್ಯಮ ಮಿತ್ರರು ಪತ್ರಿಕಾ ಸಹೋದರರು ಅದನ್ನು ಒಪ್ಪಿದ ನಂತರ ಅದರ ಕಟ್ಟುನಿಟ್ಟ ಕ್ರಮ ತಗೊಳ್ಳಿ, ಯಾರು ಇಲಾಖೆ ತಗೊಳ್ಬೇಕು. ಇದರ ಬಗ್ಗೆ ನಾನು ಉನ್ನತ ಮಟ್ಟದ ಅಧಿಕಾರಿಗಳ ಸಭೆ ಕೂಡ ಆಗಬೇಕಂತ ಕೂಡ ಹೇಳಿದ್ದೇನೆ. ಪತ್ರ ಕೂಡ ನಾನು ಬರೆದಿದ್ದೇನೆ. ನನಗೆ ಮಾತಾಡಲಿಕ್ಕೆ ಅವಕಾಶ ಸಿಕ್ಕಲಿಲ್ಲ ಆಯ್ತು ಶೂನ್ಯ ವೇಳೆಯಲ್ಲಿ. ಅವರ ಪತ್ರ ನಾನು ಅದನ್ನು ಬರೆದಿದ್ದೇನೆ. ಯಾಕೆಂತ ಹೇಳಿದರೆ ಒಂದು ದಿವಸ ನಾನು ಕೇಳಿ ಅವತ್ತು ಸಿಕ್ಕುವಂಥ ಚಾನ್ಸ್ ಇತ್ತು. ನನ್ನ ಸಂಬಂಧ ತೀರೋದು ನಾನು ವಿಟ್ಲಕ್ಕೆ ಬಂದು ಮತ್ತೆ ಹೋದೆ. ಮರುದಿವಸ ಅಲ್ಲಿ ಲಾಸ್ಟ್ ಬಟ್ 1 ಡೇ ಇದಕ್ಕೆ ಆದಾಗ ಇದನ್ನು ಬಹುಶಃ ನೋಡಿ ಇಂತೆಲ್ಲ ಘಟನೆಗಳು ಕಾಂಗ್ರೆಸ್ ರೇಸ್ ಮಾಡಬೇಕು. ಮತ್ತು ಅರೆ ಇದು ಸರ್ಕಾರದ ಜವಾಬ್ದಾರಿ, ಡ್ಯೂಟಿ. ಸರ್ಕಾರ ಇದ್ರ ಬಗ್ಗೆ ಕ್ಲಾರಿಫಿಕೇಷನ್ ಕೊಡಬೇಕು. ಅಲ್ಲ ಕರೆಕ್ಟ್. ನಾನು ಕೂಡ ಕೇಳ್ತಾ ಇದ್ದೇನೆ, ಸರ್ಕಾರ ಇದರ ಬಗ್ಗೆ ಯಾಕೆ ತನಿಖೆ ಮಾಡಿ ಸ್ಪಷ್ಟ ತರುವುದಿಲ್ಲ ಅಂತ ಜನ ಕೇಳಬೇಕಲ್ಲ. ಈಗ ಹಿಂದೆ ನೋಡಿ ಅಧಿಕಾರದಲ್ಲಿ ಕೂತ್ಕೊಂಡವ್ರ ಕೇಳಬೇಕು. ನಡು ರಾತ್ರಿ ಅತ್ತಂಡ ಪುಲ್ಯಕಾಂಡೆ ಬಸ್ಲಿಡ್ದು ಜಪ್ಪುನ ಪ್ರಯಾಣಿಕರನ ಬಗೆಟ್ ಬಸ್ ಡ್ರೈವರ್ ಕಂಡಕ್ಟರ್ಲು ಮನುಷ್ಯತ್ವ ಕಣಿಕಾರ ತೋಜಾವಡಾಪುಂಡು. ಅಣ್ಣ ಧರ್ಮಸ್ಥಳ ತಿರ್ಗಾಟ ಮಲ್ತದು ಕುಟುಂಬ ಒಂಜಿ ಪಿರಪೋನಗ ಶಿರಾಳ ಕೊಪ್ಪಡು ಸರಕಾರಿ ಬಸ್ ಕಂಡಕ್ಟರ್ ಮನುಷ್ಯತ್ವ ತೋಜಾವಂದೆ ದರ್ಪಪಾತಿರ್ದು ಕನಿಕರದಂತೆ ಬಸ್ ಇರ್ದು ಜಪ್ಪುಡಾಯಿನ ಸಂಗತಿ ನಡತದೆ. ಈ ಬಗೆಟ್ ಶಿರಾಳ ಕೊಪ್ಪದ ಭಾಸ್ಕರ ಭಂಡಾರಿ ಪನ್ಪನಾರ ದೂರ್ದೇರು. 2 ದಿನದ ಧರ್ಮಸ್ಥಳ ಸುಬ್ರಹ್ಮಣ್ಯ ತಿರ್ಗಾಟ ಮುಗಿತದು ಪಿರ ಇಲ್ಲಡೆ ಪೋಂದು ಪುನಗ ಸರ್ಕಾರಿ ಬಸ್ ದಕ್ಲು ಮನುಷ್ಯತ್ವದಂತೆ ದರ್ಪತೋಜಾದಿರಿಂದ ಶಿರಾಳ ಕೊಪ್ಪದ ಭಾಸ್ಕರ ಭಂಡಾರಿ ಪನ್ಪನಾರು ದೂರ್ದಿರು. ಆರ ಕುಟುಂಬದೊಟ್ಟಿಗೂ ಧರ್ಮಸ್ಥಳ ಕ್ಷೇತ್ರಗೂ ಪೋದಿತ್ತೀರು. ಧರ್ಮಸ್ಥಳ ಹಿಡಿದು ಬಳ್ಳಾರಿಗೆ ಪೋಪನ ಕರ್ನಾಟಕ ರಸ್ತೆ ಸಾರಿಗೆದ ಬಸ್ ಪ್ರಯಾಣ ಮಾಡ್ತಿದ್ದು ಗುರುವಾರ ನಡುರಾತ್ರಿ ಕರೆದು 2 ಗಂಟೆಗೆ ಶಿವಮೊಗ್ಗ ಬಸ್ ಸ್ಟ್ಯಾಂಡ್ ಎತ್ತಿದೇರು. ಭಾರಿ ಚಳಿಟ್ ಜೋಕ್ಲಿನ ಒಟ್ಟಿಗೂ ಅರ್ಧ ಗಂಟೆ ಉಂತಿರೆ ಭಾರಿ ಕಷ್ಟ ಆದಿತ್ತಂದ್ರೆ 2:30 ಗಂಟೆಗೆ ಮೈಸೂರುಡ್ದು ಶಿರಸಿಗೆ ಪೋಪಿನ ವಾಯುವ ಕರ್ನಾಟಕ ರಾಜ್ಯ ರಸ್ತೆ ಸಾರಿಗೆ ಸಂಸ್ಥೆಗೆ ಸೇರಿನ ರಾಜಹಂಸ ಬಸ್ ಪ್ರಯಾಣ ಮಲ್ತದು ಶಿರಾಳ ಕೊಪ್ಪ ಬಸ್ ಸ್ಟ್ಯಾಂಡ್ ಮುಟ್ಟನಾಗ ಪುಲ್ಯಕಾಂಡೆ 4 ಆದಿತ್ತಂದ್ರೆ ಅರಣ ಇಲ್ಲಿ ಶಿರಾಳ ಕೊಪ್ಪದ ಸೊರಬ ಮಾರ್ಗದ ಸರ್ಕಾರಿ ಕಾಲೇಜ್ ಕೈತಲು ಉಪ್ಪು ನೀಡಿದವರ ಶಿರಸಿಗೆ ಪೋಪರ ಬಸ್ ಅವ್ವೇ ಸಾದಿಡು ಪೋಪು ನೀಡಿದವರ ಬಸ್ನ ಜೂನಿಯರ್ ಕಾಲೇಜ್ ಕೈತಲು ಉಂತಾಯರ ಕೇಂಡೊಂದಿರು. ಅಪಗ ಕಂಡಕ್ಟರ್ ಅವು ಆಪುಜಿ ಅಂಚಮಾದ ಸ್ಟಾಪ್ ಕೊರ್ಪುಜ ಶಿರಾಳ ಕೊಪ್ಪ ಸ್ಟಾಪ್ ಡೇ ಜಪ್ಪೋಡು ಪಂತೇರು. ಗಂಟೆ 4 ಪೊಂಜನಕ್ಲು ಜೋಕ್ಲುಳ್ಳೇರು. ಈ ಚಳಿಟು ಒಂಜಿ ಪರ್ಲಾಂಗ್ ನಡಪನ ಕಷ್ಟ ರಿಕ್ಷಲ ತಿಕ್ಕುಜಿ ದಯಮಲ್ತದ ಕಾಲೇಜ್ ಕೈತಲು ಬಸ್ ಉಂತಾಲೆ ಎಂದು ಪೀರಾ ಕೇಂಡೊಂದಿರು. ನಡತೊಂದು ಪೋಲೆ ಜಪ್ಪುಲೆ ಎಜ್ಜಿಂಡ ಸೊರ ಬಗ್ ಟಿಕೆಟ್ ದೆಪ್ಪುಲೆಂದು ಜಬರ್ದಸ್ತ್ ಮಲ್ತದು ದರ್ಪ ಪಾತಿರ್ದು ಪೊಂಜವು ಜೋಕುಲು ಉಪ್ಪುನೇನು ತೂದುಲ ಕನಿಕರದಾಂತೆ ಎಂಕ್ಲಿನ ಜಪ್ಪುಡಾದು ಬಸ್ ಕೊನೊತೆರಂದು ಭಾಸ್ಕರ ಭಂಡಾರಿ ದೂರ್ದಿರು. ಒಂಜಿ ಚೂರಾಂಡಲ ಮನುಷ್ಯತ್ವ ಬೊಡ್ಚ ಅಕ್ಲು ಮನುಷ್ಯತ್ವ ಮದತ್ತು ನಾವು ಬೇಜಾರದ ಸಂಗತಿ ಎಂಚಿನ ಕಂಡಕ್ಟರ್ಲೆನ ಬೊಡ್ಚಾಂದಿ ವರ್ತನೆಗೆ ಇಲಾಖೆಡ್ದು ದಾಲಕ್ರಮ ಇಜ್ಜ ಅಂದು ಆರ ಪ್ರಶ್ನೆ ಪಾಡ್ದೇರು. ಬಜಪಿದ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣಗಳು ಕಸ್ಟಮ್ಸ್ ಅಧಿಕಾರಿಗಳು ಅಕ್ರಮ ಬಂಗಾರ ಸಾಗಾವಣೆಯನ್ನು ಅಪಗಪಗ ಪತ್ತೊಂದುಲ್ಲಿರು. 24,99,000 ರೂಪಾಯಿ ಬಿಲೆತ ಬಂಗಾರದ ಒಟ್ಟುಗು ஒரு ವ್ಯಕ್ತಿ ಅಧಿಕಾರಿನ ಕೈಕ್ ತಿಕ್ಕಲ್ದು ಬೋಡ್ದೆ ಆಯನ ಕಾಸರಗೋಡು ಮೂಲದಾಯ ಎಂದು ಗುರುತು ಮಲ್ತದೇರು.
ಅಕ್ರಮವಾದ ಸಾಗಾವೊಂದಿತ್ತಿನ 21 ಲಕ್ಷದ 99,000 ರೂಪಾಯಿ ಬಿಲೆತ ಬಂಗಾರನು ಬಜ್ಪೆದ ಮಂಗಳೂರು ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣಡು ಕಸ್ಟಮ್ಸ್ ಅಧಿಕಾರಿಲು ಸ್ವಾಧೀನಗುದೆ ತೊಂದರು. ದುಬಾಯ್ದು ಕುಡ್ಲಗ ಇಂಡಿಗೋ ವಿಮಾನಡು ದುಬಾಯ್ದು ಬತ್ತಿನ ಕಾಸರಗೋಡು ಮೂಲದ ಒರಿಯನು ತನಿಖೆ ಮಲ್ಪುನಪಗ ಅಯೇ ಗುದಾದ್ವಾರಡು 1/2 ಕಿಲೋ ಬಂಗಾರನು ದೆಂಗಾದ ಸಾಗಾವನೆಯನ್ನು ನಾಡ್ದು ಪತ್ತದರು. ಕರಿನ ಕೆಲ ವರ್ಷಲೆಡ್ದು ಪಿದಾಯಿ ದೇಶಲೆಡ್ದು ಬಜ್ಪೆ ವಿಮಾನ ತಾಣ ಆದು ಅಕ್ರಮ ಬಂಗಾರ ಸಾಗಾವನ ಹೆಚ್ಚೊಂದೆ ಉಂಡು. ಏತು ತನಿಖೆ ಮಲ್ತಂಡಲ ಬಂಗಾರ ಪದ್ದೆಯನ್ನು ಸ್ವಾಧೀನ ಮಲ್ತೊಂದು ಕಳ್ವೇರಿನ ಅಕ್ರಮ ಸಾಗಾವನಕ್ಲೇನು ಪತ್ತಂಡಲ ಇಂಚಿನ ಕೇಸ್ ಹೆಚ್ಚುಂದೆ ಉಪ್ಪುನೇನು ತೂವಲಿ ಕಟ್ಟುನಿಟ್ಟಿದ ಕಾನೂನು ಕ್ರಮ ಇಜ್ಜಿಂದು ಪನೊಲಿ. ಕರ್ನಾಟಕ ಕರಾವಳಿಡು ಮೀನುಗಾರರ ಬದುಕು ಭಾರಿ ಕಷ್ಟಡು ಉಂಡು. ಕರಿನ 1 ತಿಂಗಳು ಮೀನು ಉದ್ಯಮ ಭಾರಿ ತೀರ್ತು ಜೈದನು. ರಾಜ್ಯ ಸರ್ಕಾರದ್ದು ತಿಕ್ಕುನ ಡೀಸೆಲ್ ಸಬ್ಸಿಡಿ ತಿಕ್ಕಂದೆ 4 ತಿಂಗಳು ಕರಿದನು. ಕಾರ್ಮಿಕರನ ಕೊರತೆ ಕಡಲ್ಡು ಸರಿಯಾದ ಮೀನು ತಿಕ್ಕಂದೆ ಉಪ್ಪನವು ಇಂಚ ಮಾತ ಸಮಸ್ಯೆ ಹಿಡಿದು ಮೀನುಗಾರರು ಕಂಗಾಲಾತಿರು. ಇತ್ತೆ ಆ ಬಗಿಟ್ಟು ಒಂಜಿ ವರದಿ. ಕರಾವಳಿ ಪ್ರದೇಶಡು ಮೀನುಗಾರರಿನ ಬದುಕು ಕಷ್ಟಕ್ಕೂ ತಿಕ್ಕಲ್ದಂಡು. ಕರಿನ 1 ತಿಂಗಳಡ್ದು ಮತ್ಸ್ಯೋದ್ಯಮ ಭಾರಿ ತೀರ್ತು ಜೈದಂಡು. ರಾಜ್ಯ ಸರ್ಕಾರದ್ದು ತಿಕ್ಕುನ ಡೀಸೆಲ್ ಸಬ್ಸಿಡಿ ಕರಿನ ಸುಮಾರು 4 ತಿಂಗಳಡ್ದು ತಿಕ್ಕದಿಜ್ಜೆ. ಕಾರ್ಮಿಕರನ ಕೊರತೆ ಉಂಡು. ಕಡಲ್ಡು ಮೀನ್ಲಾ ತಿಕ್ಕೊಂದಿಜ್ಜೆ. ಅಂಚಾದು ಮೀನುಗಾರರು ಕಂಗಾಲಾತಿರು. ಕೊರೋನಾ ಕಷ್ಟ ಬೊಕ್ಕ ಹವಾಮಾನ ಯತ್ವಸಿಡು 2020 ವರ್ಷ ಮೀನುಗಾರರಿಗೆ ಕಷ್ಟ ನಷ್ಟದ ಕಾಲ ಆದಿತ್ತಂಡು. 2021 ಈ ಸತಿಗತಿ ಲಕ್ಕದ ಉಂತು ನಂಚೈಜೆ. ಜಿಲ್ಲೆಡು ಇತ್ತೆನೆ ಅಜ್ಪ ಶೇಕಡದಾತು ಮೀನು ಉದ್ಯಮ ಉಂತುದುಂಡು. ಕರಿನ ಡಿಸೆಂಬರ್ ಹಿಡಿದು ಅಜ್ಪಡದ್ಲ ಹೆಚ್ಚ ಮೀನುಗಾರಿಕಾ ಓಡಲು ದಕ್ಕಿಡು ಮಿತ್ತು ಬೈದ ಪೊಯ್ಯೆ ದೆಪ್ಪುನಲ ನಡತೊಂದಿಜ್ಜೆ. ಯಂತ್ರ ಓಡಲಿನ ಪ್ರತಿಯೊಂಜಿ ಟ್ರಿಪ್ಪಿಗೂ 6,000 ಲೀಟರ್ ಡೀಸೆಲ್ ಖರ್ಚಾಪುಂಡು. ಮೂಜಿ ಟ್ರಸ್ಟ್ಗೆ 18,000 ಲೀಟರ್ ಡೀಸೆಲ್ ಅಗತ್ಯ ಉಂಡು. ಸರ್ಕಾರ 9,000 ಲೀಟರ್ ಸಬ್ಸಿಡಿ ಕೊರೊಂದುಂಡು. ಆಂಡ ಸರ್ಕಾರದ ಡೀಸೆಲ್ ತೆರಿಗೆ ಬಿಡುಪುರವು ಕರಿನ ಅಕ್ಟೋಬರ್ ಹಿಡಿದು ಮೀನುಗಾರರಿನ ಕೈ ಸೇರ್ತಿಜೆ. ಯಜಮಾನರಿಗೆ ಭಾರಿ ನಷ್ಟ ಆವೊಂದುಂಡು ಪನ್ಪೇರು ಮೀನುಗಾರರು ಸಚಿನ್ ಪನ್ಪುನಾರು ಈ ಬಗೆಟ್ಟು ಪಾತಿರ್ತಿರು. ಏನು ಸಹ ಮೀನೇ ಇಲ್ಲ, ಸಮುದ್ರದಲ್ಲಿ ಮೀನೇ ಇಲ್ಲ. ಆಗ ಕರೆ ಫಿಶಿಂಗ್ ಮಾಡುವಂಥ ಕರೆಗೆ ಬಂದರೆ ಈ ಡೀಸೆಲ್ ಜಾಸ್ತಿ ಹೋಗ್ತದೆ. ಒಮ್ಮೆ ಈಗ ಮಧ್ಯ ಡೀಪ್ ಸಮುದ್ರಕ್ಕೆ ಹೋದರೆ ಒಂದು 4,000 ಡೀಸೆಲ್ ಹೋದರೆ ಈಗ ಒಂದು ಕರೆ ಫಿಶಿಂಗಿಗೆ ಬಂದರೆ ಒಂದು 5,000 6,000 ಡೀಸೆಲ್ ಹೋಗ್ತದೆ ಕರೆ ಫಿಶಿಂಗಿಗೆ ಬಂದರೆ. ಆವಾಗ ನಮ್ಮ ಸಾಹುಕಾರಿಗೂ ಸಹ ಏಟು ಬೀಳ್ತದೆ. ಈಗ ಡೀಸೆಲ್ ರೇಟು ಸಹ ಜಾಸ್ತಿಯಾಗಿ ಪಾಪ ನಮ್ಮ ದಣಿಯವರಿಗೆ ಭಾರಿ ಕಷ್ಟ. ಸ್ಪೇರ್ ಪಾರ್ಟ್ಸು ಸಹ ಜಾಸ್ತಿ, ಡೀಸೆಲ್ ಸಹ ಜಾಸ್ತಿ, ಸಮುದ್ರದಲ್ಲಿ ಮೀನೇ ಇಲ್ಲ, ಫಿಶಿಂಗ್ ಏನಂದರೆ ಏನೂ ಇಲ್ಲ. ಕೆಲವೊಮ್ಮೆ 3 ಲಕ್ಷ ಪಾಪ ಅವರು 6-7 ಲಕ್ಷ ಖರ್ಚು ಮಾಡಿ ನಮ್ಮನ್ನು ಒಮ್ಮೆ ಸಮುದ್ರ ಕಳಿಸಿದರೆ ಅವರು ಖಾಲಿ 3-3.5 ಲಕ್ಷ ಮೀನು. ಭಾರಿ ಕಷ್ಟ ಅಂದರೆ ಪಾಪ ಅವ್ರ ನೋವು ಅವರಿಗೆ ಗೊತ್ತುಂಟು. ನಮಗೆ ನಾವು ಏನು ದುಡಿತೇವೆ ಒಂದು 3-4 ಲಕ್ಷ ಫಿಶಿಂಗ್ ಬಂದರೆ ನಮಗೊಂದು ಸ್ವಲ್ಪ ಸಂಬಳ ಸಿಗ್ತದೆ, ಜಾಸ್ತಿ ಇಲ್ಲ, ಸ್ವಲ್ಪ ಸಂಬಳ ಸಿಗ್ತದೆ. ಪಾಪ ಈ ದಣಿಗಳಿಗೆ ಭಾರಿ ಕಷ್ಟ ಅಂದರೆ ಭಾರಿ ಕಷ್ಟ. ಜಿಲ್ಲೆಡು 55,000 ಮೀನುಗಾರರು ಇತ್ತದು ಅವೆಟ್ಟು 30,000 ಜನ ಬೇಲಿಡುಲೇರು. 134% ಬೊಕ್ಕ ಟ್ರಾಲ್ ಬೋಟ್, 390 ಗಿಲ್ನೆಟ್ ಬೋಟ್, 531 ಸಂಪ್ರದಾಯದ ಓಡಲು ಉಂಡು. ವರ ಪೋದು ಬತ್ತಂಡ 7 ಲಕ್ಷ ರೂಪಾಯಿದ ಮೀನು ತಿಕ್ಕೊಡು. ಅಪಗ ಖರ್ಚಿ ಮಾತ ಅಲ್ತಡೆಗೆ ಸುಧಾರಿಯರೆ ಸಾಧ್ಯ ಆಪುಂಡು. ಮಾತ ಯಂತ್ರ ಓಡೊಳೆಗೆ ಆಶ್ವಶಕ್ತಿಗೆ ಸರಿಯಾದ ಸರ್ಕಾರ ಡೀಸೆಲ್ ತೆರಿಗೆ ಬಿಡುಪುನೆಟ್ಟು 3,900 ಲೀಟರ್ ಮುಟ್ಟ ಒದಗಾವನುಂಡು. ಸರಿಯಾದ ಅವು ತಿಕ್ಕುಚಿಂಡ ಮೀನುಗಾರಿಕೆ ಉಂತವಡಾಪುಂಡು. ಮೀನುಗಾರಿಕೆ ಮಂತ್ರಿ ಸಮಾಲೋಚನೆ ನಡಪಾದ ಚರ್ಚೆ ಮಲ್ತದ. ಈ ಸರ್ತಿ ಬಜೆಟ್ ಹೆಚ್ಚಿಗೆ ಒತ್ತು ಕೊರಿಯರೆ ವಿಶೇಷವಾದ ಕೇಂದ್ರದ ಸಬ್ಸಿಡಿ ಡೀಸೆಲ್ ಕೊರ್ಪಿನ ಬಗೆಟ್ ಬರ್ಪುನ ಬಜೆಟ್ ಘೋಷಣೆ ಮಲ್ಪುಡುಂದು ಪನ್ಪೆರು ಶಾಸಕರು ವೇದವ್ಯಾಸ್ ಕಾಮತ್. ಸಬ್ಸಿಡೈಸ್ಡ್ ಡೀಸೆಲನ್ನು ಅವರಿಗೆ ಕೊಡ್ತಾ ಇರುವಂಥದ್ದು ಅದನ್ನು ಏರಿಕೆ ಮಾಡಬೇಕು ಅಂತ ಹೇಳುವಂಥ ದೃಷ್ಟಿಯಲ್ಲಿ ಪ್ರಾರಂಭದ ಹಂತದಲ್ಲಿ 300 ಲೀಟರ್ ಇದ್ದಿರುವಂಥ ಡೀಸೆಲನ್ನು 400 ಲೀಟರ್, ಅದೇ ರೀತಿ ಅದನ್ನು 500 ಲೀಟರ್ ಕೊಡಬೇಕು ಅಂತೇಳೋ ರೀತಿಯಲ್ಲಿ ಮುಂದಿನ ಬಜೆಟ್ಗಳಲ್ಲಿ ಘೋಷಣೆ ಮಾಡಬೇಕು ಅಂತೇಳಿ ಮುಖ್ಯಮಂತ್ರಿಗಳಿಗೆ ನಾವು ಬೇಡಿಕೆಯನ್ನು ಇಟ್ಟಿದ್ದೇವೆ. ಅದೇ ರೀತಿಯಲ್ಲಿ ಇನ್ನಿತರ ಕೆಲವು ಅವರ ಮೀನುಗಾರರ ವ್ಯಕ್ತಿಗಳು ಪಡುವಂಥ ಸಣ್ಣ ಪುಟ್ಟ ಕಷ್ಟಗಳು ಮತ್ತು ಅವರಿಗೆ ಡೀಸೆಲ್ ವಿತರಿಸುವಂಥ ದೃಷ್ಟಿಯಲ್ಲಿ ಅವರಿಗೆ ಆಗುತ್ತಿರುವಂಥ ತೊಂದರೆಗಳು ಮತ್ತು ಕೆಲವಾರು ಸಬ್ಸಿಡಿಗಳನ್ನು ಅವರಿಗೆ ಸಿಗುವಂಥ ರೀತಿಯಲ್ಲಿ ಅದು ಹೇಗೆ ದೊರಕಿಸಿಕೊಳ್ಬೇಕು, ಇದೆಲ್ಲ ದೃಷ್ಟಿಯಲ್ಲಿ ಸಮಗ್ರವಾದ ಚಿಂತನೆಗಳನ್ನು ಸಚಿವರೊಂದಿಗೆ ಮಾಡಿ ಅದರ ನಂತರ ಮೀನುಗಾರಿಕಾ ಇಲಾಖೆಯಿಂದ ಇದು ಮುಖ್ಯಮಂತ್ರಿಗಳಿಗೂ ಕೂಡ ಮನವಿಯನ್ನು ಸಲ್ಲಿಸುವಂಥ ಕೆಲಸ ಕಾರ್ಯಗಳನ್ನು ಮಾಡಿದ್ದೇವೆ. ಬಾಕಿ ಉಪ್ಪುನ ಡೀಸೆಲ್ ಸಬ್ಸಿಡಿ ಕಾಸ್ ಕೊರಿಯರೆ ಮೂಜನೆ ಹಂತದ ಬಂದರ್ ಇಸ್ತಾರ ಮಲ್ಪುನ ಡ್ರೆಜ್ಜಿಂಗ್ ಸೇರ್ನಂಚ ಬರ್ಪುನ ಬಜೆಟ್ ಮೀನುಗಾರರಿಗೆ ಗುಮನ ಕೊರಿಯರೆ ಮೀನುಗಾರ ನಾಯಕಿಯರನ ಕೂಟ ಮುಖ್ಯಮಂತ್ರಿಗಳಿಗೆ ಒತ್ತಾಯ ಮಲ್ತದ.
ಇತ್ತೆ ಕೂಡ ಮುಖ್ಯಾಂಶಗಳು. ಕುಟುಂಬ ಲಡಾಯಿ ಬೊಕ್ಕ ಕೆಎಸ್ಆರ್ಟಿಸಿ ಸಂಸ್ಥೆದ ಅಧಿಕಾರಿಗಳಿದ್ದು ಬುಡಂದೆ ಉಪದ್ರ. ನೇತ್ರಾವತಿ ಸುದೆಕ್ಕಲಾಗಿದ್ದು ಜೀವದೆತ್ತುನ ಕೆಎಸ್ಆರ್ಟಿಸಿ ಬಂಟ್ವಾಳ ಘಟಕದ ಕಂಡಕ್ಟರ್ ಬಾಲಕೃಷ್ಣ. ಪಡುಬಿದ್ರೆ ರಾಷ್ಟ್ರೀಯ ರಾಜಮಾರ್ಗ ಅಜ್ಬತ್ತಾಜಿತ ಉಚ್ಚಿಲ ಪೇಂಟೆಡ್ ಗೂಡಂಗಡಿಲಿನ ದೆಪ್ಪವನ ಕಾರ್ಯಾಚರಣೆ. ಅಂಗಡಿಲಿನ ಯಜಮಾನರಿದ್ದು ಅಭಿವೃದ್ಧಿ ಕಾರ್ಯ ತಡೆಪೆರೆ ಪ್ರಯತ್ನ. ಪೊಂಜು ಜೋಕ್ಲು ಇತ್ತನ ಕುಟುಂಬಗೂ ಶಿರಾಳ ಕೊಪ್ಪಡು ಪುಲ್ಯಕಾಂಡೆ 4 ಗಂಟೆಗೆ ಮನುಷ್ಯತ್ವದ ಅಂತೆ ದರ್ಪತೋ ಜೈನ. ಕೆಎಸ್ಆರ್ಟಿಸಿ ಕಂಡಕ್ಟರ್ ಭಾಸ್ಕರ ಭಂಡಾರಿಯರ್ನ ದೂರು ಒಂಜಿ ವರದಿ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನು ನನಲಾತ್ ಸುದ್ದಿ ಬೊಕ ಮನರಂಜನೆಗಾತು ಒಂದಿಪ್ಲೆ ನಮ್ಮ ಕುಡ್ಲ 24x7 ಸೊಲ್ಮೆಲು.